ವ್ಲಾಗ್ಸ್ ಫ್ರೆಂಡ್ಸ್ ಯಾನ್ ನಿಕ್ಲೆಡ್ ಒಂಜಿ ಕುಕ್ಕುದ ಚಟ್ನಿ ಎಂಚ ಮಲ್ಪುನು ಪಂದಿತ್ತೆ ಶೇರ್ ಮಲ್ಪೆ ಪಡೈತೆ ಮಸ್ತ್ ಶೆಕೆ ಇಕ್ಕಿನೆಂದ ಅವರ ಗಂಜಿ ತೊಟ್ಟಿಗೆ ಕುಕ್ಕುದ ಚಟ್ನಿ ಮಸ್ತ್ ಟೇಸ್ಟಿ ಆಪುಂಡು ಯಾನಿತ್ತೆ ಕುಕ್ಕುದ ಚಟ್ನಿ ಎಂಚ ಮಲ್ಪುನು ಪಂದು ನಿಕ್ಲೆಡ್ ಶೇರ್ ಮಲ್ಪೆ ಬಲೆ ಫ್ರೆಂಡ್ಸ್ ದಾದಾಪುರ ಐಟಮ್ ಬೋರ್ಡ್ ಕುಕ್ಕುದ ಚಟ್ನಿ ಮಲ್ಪರ ಒಂಜಿ ಕಪ್ಪು ದಾತ್ ತಾರೈದೆ ತೊಂದೆ ಪಂಡ ಒಂಜಿ ತಾರೈಡ್ ಅರ್ಧ ಗಡಿ ತಾತ್ ತಾರೈದೆ ತೊಂದೆ ಬೊಕ್ಕ ಒಂದು ಮುಂಚಿ ಒಂಜಿ 10 ಮುಂಚಿದಾತ್ 10 ಮುಂಚಿದೆ ತೊಂದೆ ಅಡ್ ಬೊಕ್ಕ ಒಂಜಿ ಐನಾಜರಿ ಬೆಳ್ಳುಳ್ಳಿದೆ ತೊಂದೆ ಬೊಕ್ಕ ಒಂಜಿ ಎಲ್ಯ ತುಂಡು ಶುಂಠಿ ಬೊಕ್ಕ ಒಂಜಿ ನೀರುಳ್ಳಿ ಸಣ್ಣ ಕಟ್ ಮಂತಿನ ಬೊಕ್ಕ ಕುಕ್ಕು ಬೊಕ್ಕ ಬೇವು ಸೊಪ್ಪು ಬೊಕ್ಕ ಒಂಚೂರು ದಾಸಿನಿ ಅವು ಪೂರ ಒಗ್ಗರಣೆಗೆ ತೂಕ ಫ್ರೆಂಡ್ಸ್ ಇತ್ತೆ ಎಂಚ ಫ್ರೈ ಮಲ್ಪೋಡು ಪೂರ ಪಾರ್ದು ಫ್ರೈ ಮಲ್ಪದು ಒಂದಿತ್ತೆ ಶೋಕು ಫ್ರೈ ಆಂಡ್ ನಮ್ಮ ಉಂಡೆ ನನ್ನ ಮಿಕ್ಸಿ ಜಾರ್ಗೆ ಪಾರ್ದು ಕಡೆಕ ಪೂರ ಐಟಮ್ ಮಿಕ್ಸಿ ಜಾರ್ಗೆ ಪಾಡಿ ಒಂಚೂರು ರುಚಿಗೆ ಬೋಡೈನಾತು ಉಪ್ಪು ಪಾಡ್ದು ಇತ್ತೆ ನಮ್ಮ ಒಂದೇನು ಗ್ರೈಂಡ್ ಮಲ್ಪುಗ ಚಟ್ನಿ ಗ್ರೈಂಡ್ ಆಂಡ್ ಒಂದೇನು ಮಸ್ತ್ ಫೈನ್ ಪೇಸ್ಟ್ ಮಲ್ಪೆರೆ ಇಚ್ಚಿ ಒಂಚೂರು ತರಿ ಉಪ್ಪೋಡು ಒಂದು ಎನಕ್ಕೆ ಒಂಚು ನನ್ನ ಒಗ್ಗರಣೆ ಕೊರ್ಕ ಉಪ್ಪುದ ಚಟ್ನಿ ರೆಡಿ ಆಂಡ್ ಸುವೇರ ಮಸ್ತ್ ಶೋಕ್ ತೋಜೊಂದುಂಡು ಅಂಚನೆ ಮಸ್ತ್ ಟೇಸ್ಟಿ ಆಗುಂಡು ನಿಕ್ಕೆಲ್ಲ ಟ್ರೈ ಮಲ್ಪುನೆ ಮಸ್ತ್ ಎಡ್ಡೆ ಹಾಕೊಂಡು ಸೆಕೆತ್ತ ಟೈಮಲ್ಲಿ ಗಂಜಿ ಉಣ್ಣೆರೆಗೆ ಮಸ್ತ್ ಎಡ್ಡೆ ಹಾಕೊಂಡು ಗೈಸ್ ಯಾನಿ ಕುಕ್ಕುದ ಚಟ್ನಿ ತೊಟ್ಟಿಗೆ ಈ ವಿಡಿಯೋನು ಎಂಡ್ ಮಂತೊಂದುಲ್ಲೆ ನನ್ನ ಏರೆಗ್ ಪೂರ ಎನ್ನ ವಿಡಿಯೋ ಇಷ್ಟ ಆ್ಯಂಡ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ನಿಕ್ಕಲ್ನ ಫ್ಯಾಮಿಲಿ ಬೊಕ್ಕ ಫ್ರೆಂಡ್ಸ್ ತೊಟ್ಟಿಗೆ ಶೇರ್ ಮನ್ಪ್ಲೆ ನಿಕ್ಕಲ್ನ ಸಪೋರ್ಟ್ ಎಂಕ್ ಮಸ್ತ್ ಇಂಪಾರ್ಟೆಂಟ್ ಇಂಚನೆ ಸಪೋರ್ಟ್ ಮನ್ಪ್ಲೆ ಓಕೆ ಫ್ರೆಂಡ್ಸ್ ಬಾಯ್.